ಮಾತೆರೆಗ್ಲ ಸೊಲ್ಮೆಲು ಯಾನ ನಿಕ್ಲೆನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು. ಇನಿ ಎಂಕುಲ್ ಬೈದ ಎನ್ನ ಮೆಗ್ದಿನ ಇಲ್ಲು ಪಂಡ ಎಸ್ಕೋಡಿ ಪಕ್ಷಿಗೆರೆಕ್. ಸೊ ಇನಿ ಎಂಕುಲ್ ಪೋಂದುಲ್ಲ ಎಂಕಲ್ನ ಕುಲದೇವಿರಾಯನ ಚಿತ್ತಿನ ಭಗವತಿ ಅಮ್ಮನ ನಡಾವಳಿ ಉತ್ಸವ ತುವೆರೆಗ್ ಅವು ಉಪ್ಪುನು ಸಸಿ ಇತ್ಲು ದೇವಸ್ಥಾನಡ್. ಸೊ ಅಲ್ತ ಒಂಜಿ ಬಲಿ ಉತ್ಸವ ಅಂಚನೆ ಮಸ್ತ್ ಪೂಜಾ ವಿಧಾನ ಪೂರ ನಿಕ್ಲೆಗ್ ಎಂಕಲ್ ತೋಜಪಾವ. ನಮನ ನೆಕ್ಸ್ಟ್ ಸ್ಟಾಪ್ ಬರ್ತದ ಸಸಿ ಇತ್ಲು.
ಮಂಜೂರು ಗೊತ್ತು ಮಾಡಿದ್ದಾರೆ ಅಲ್ಲ ಒತ್ತಗಿರುವ ನಿಖಿಲ್ ಗೊತ್ತಿನ 1 ರೂಪಾಯಿ ಕಾಸಿನ ಎಂತ ವಿಷಯಗೂ ಉಪಯೋಗ ಅಲ್ಲ ಬಂದುಗು ಅದು ಬಂದುಗು ಕೆಂಪು ಗೋಲ್ದು ಮಂಜೂರು ಕುಸಂತ ಕೂಟದ ಗೊತ್ತು ಭಲೆ ಹಕ್ಕಿಗೂ ಕಂಟ್ರೋಲ್ ಉಂಟು ಟಿಕೆಟ್ ಮೇಲೆ ಖಾಲಿ 10 ರೂಪಾಯಿ ಟಿಕೆಟ್ ಮೇಲೆ ಖಾಲಿ ಕೆಂಪು ಬೊಲ್ದು ಮಂಜಲು ಹೇರಿ ಅಲ್ಲೇ ಬಹುಮಾನ ಬಾಡ್ಲೆ ಅಲ್ಲೇಟ್ರು ಅಲ್ಲೇ ಬಹುಮಾನ ಅಪ್ಪಗೇನೆ ಬೆಲೆ ಅದು ಹೇಳಿ ಮಂಜಲು ಪಾಟ್ನ ಮಂಜಲು ಪಾಟ್ನ ಒಂದು ಮಂಜುಲು
ಇಸೆ ಕಾಂಡೆ ಗಂಟೆ 7:45 ಆತಂಡು ಎಂಕುಲು ದೇವಸ್ಥಾನಕ್ಕೆ ರಾತ್ರಿಗೆ 12 ಗಂಟೆಗೆ ಬೈದ. ಸೊ ಆಯ್ಡ್ ಬಕ್ಕ ಎಂಕುಲು ದೇವರನ ದರ್ಶನ ಪಡೆಯ ಅಂಚೆನೆ ಜಾತ್ರೆ ಮಾತ ತಿರ್ಗಿಯ ಆಯ್ಡ್ ಬಕ್ಕ ಮೂರ್ತಿ ಬಲಿ ಮಡೆಸ್ಥಾನ ಕಂಚಿಲ್ದ ಬಲಿ ಒಂದು ಪೂರ ಸುರುವಾನಗ ಕಾಂಡೆ ಒಂಜಿ 5:30 ಗಂಟೆ ಆತಂಡು ಅವು ಪೂರ ಮುಗಿದಿತ್ತೆ ತುಲಬಾರ ಆವೊಂದುಂಡು. ಸೊ ಬಟ್ ಎಂಕುಲ್ ಬತ್ತ. ಸೊ ಒಂದು ಆದಿತ್ತಂಡು ಎಂಕ್ಲೇನ ಸಸಿತ್ಲೆದ ನಡರಿ 2024 ನನಾತ್ ಎಡ್ಡೆ ವಿಡಿಯೋಸ್ ತೊಟ್ಟೂರು ಎಂಕುಲು ನಿಕ್ಲೇನ ದುಂಬು ಬರೋದಿಲ್ಲ. ಎನ್ನ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂದ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ ಸೊಲ್ಮೇಲು.